ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗೂ ನಿಕ್ಲೇನು ಮಾತಿರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತಂದುಲ್ಲ. ಇನಿ ನಮ್ಮ ಈ ವಿಡಿಯೋಡು ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ಪಡುಂದಂಡ ದಾದ ಮಾತ ಬೋಡು ಎಂಚ ಹೂಡಿಕೆ ಮಲ್ಪುನು ಪನ್ಪಿನ ವಿಚಾರಡು ತೆರಿಯೋನಂಚಿನ ಪ್ರಯತ್ನ ಮಲ್ಪಗ ಐಕ್ ದುಂಬು ಏರ್ ಮಾತ ಹೊಸತಾದ ಎಂಕ್ಲಿನ ಚಾನಲ್ ವಿಸಿಟ್ ಮಲ್ತೊಂದುಲ್ಲಾರ ಎಂಕ್ಲಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ದಯ ಮಲ್ತದು ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ. ಇತ್ತೆ ನಮ್ಮ ಶೇರ್ ಮಾರ್ಕೆಟ್ಗೆ ದುಡ್ಡು ಪಾಡೋಡು ಅಂದಾಂಡ ನಮ್ಮಡ ಏನ ಮಾತ ಬೋಡು ಪಂಡಂದಾಂಡ ಸುರು ಕಾದು ನಮ್ಮಡ ಡಿಮೆಟ್ ಅಕೌಂಟ್ ಬೋಡು ಅಂಚಂಡ ಡಿಮೆಟ್ ಅಕೌಂಟು ಎಂಚ ಮಲ್ಪುನು ನಿಕುಲು ಡಿಮೆಟ್ ಅಕೌಂಟು ಆನ್ಲೈನ್ ಮುಖಾಂತರ ಮಲ್ಪೋಲಿ ಶೇರ್ ಖಾನಾದಿಪ್ಪು ಝೀರೋದ ಅಂಚನೆ ಬ್ಯಾಂಕ್ದ HDF ಬ್ಯಾಂಕ್ ICIC ಬ್ಯಾಂಕ್ ಆಕ್ಸಿಸ್ ಬ್ಯಾಂಕ್ ಪ್ರತಿ ಬ್ಯಾಂಕ್ಡಲ ಅಕ್ಲೇನೇ ಆಯ್ನಂಚಿತ್ನ ಬ್ರೋಕರೇಜ್ಲು ಉಲ್ಲ అవుల్ల పోదు నికులు మల్తోనోలి ఈజిందడ నికులు ఇల్లలే కుల్లుదు నికులు ಡಿಮೆಟ್ ಅಕೌಂಟುನು ಓಪನ್ ಮಲ್ತೋನೋಲಿ ಅಂಚಂಡ ಡಿಮೆಟ್ ಅಕೌಂಟುನು ಓಪನ್ ಮಲ್ಪೊಡುಂದಂಡ ನಂಗೆ ದಾದ ಮಾತಬೋಡು ಒಂಜಿನೆದಾದ ನಿಕ್ಲೆಡ ಬ್ಯಾಂಕ್ಡು ಒಂಜಿ ಅಕೌಂಟ್ ಇಪ್ಪೋಡು ಸೇವಿಂಗ್ ಅಕೌಂಟು ಐಡ್ದು ಬೊಕ್ಕ ಆಧಾರ ಕಾರ್ಡ್ ನಿಕ್ಲೆಡ ಉಪ್ಪೊಡು ಅಂಚನೆ ಪಾನ್ ಕಾರ್ಡ್ ಅಗತ್ಯ ಆಂಡಲ ಅವಲ ನಿಕ್ಲೆಡ ಇಪ್ಪೊಡು ಆಪುಂಡು ಆಧಾರ ಕಾರ್ಡ್ ಪಾನ್ ಕಾರ್ಡ್ ಅಂಚನೆ ಬ್ಯಾಂಕ್ಡು ಒಂಜಿ ಸೇವಿಂಗ್ ಅಕೌಂಟು ಈತ್ ಮಾತ ಇತ್ತು ನಡ ನಿಕ್ಲೆಗು ಆನ್ಲೈನ್ ಡಿಮೆಟ್ ಅಕೌಂಟು ಮಲ್ತೋನೋಲಿ ಖಾಲಿ 10-15 ನಿಮಿಷಡು ಡಿಮೆಟ್ ಅಕೌಂಟು ಓಪನ್ ಆಪುಂಡು ಐದು ಬೊಕ್ಕ ನಿಕುಲು ಶೇರ್ನು ಓಲು ಬೈ ಮಲ್ಪುನು ಪನ್ಪುನಂಚಿನ ವಿಚಾರ ನಿಕ್ಲೆಗ್ ಬರು ಶೇರ್ನು ಬೈ ಮಲ್ಪುನು ಒಂದು ಸುರುಕು ಏರ್ ಮಾತ ಶೇರ್ ಮಾರ್ಕೆಟ್ದ ಬಗ್ಗೆನೇ ಐಡಿಯಾ ನಿಜಿ ಮಾರ್ಕೆಟ್ದ ಬಗ್ಗೆ ದಾಲಾ ಗೊತ್ತಿಜ್ಜನಕ್ಲೆಗೋಸ್ಕರ ಬಿಗಿನರ್ಗೂ ಒಂದು ವಿಡಿಯೋ ಶೇರನ್ನು ಬೈ ಮಲ್ಪನು ಓಲ್ಪ ಪಂಡಂದಾಂಡ ಡಿಮೆಟ್ ಅಕೌಂಟುಡೆ ನಿಕುಲು ಇಲ್ಲಲ್ಲು ಕುಲ್ಲೊಂದು ಶೇರ್ ಬೈ ಮಲ್ಪೊಲಿ ನಿಕ್ಲೆಗು ವಾ ಕಂಪನಿದ ಶೇರ್ ಬೋರ್ಡು ಟಾಟಾದಾಕ್ಲೆನ ಬೋರ್ಡ್ ಅಂಡ ಅವು ಮಲ್ಪೊಲಿ ಬ್ಯಾಂಕಿಂಗ್ದ ಮಲ್ಪೊಲಿ TCS ಬೋರ್ಡ್ ಅಂಡ ಟೆಕ್ನಾಲಜೀಸ್ದ ಮಲ್ಪೊಲಿ ಓ ಬೋರ್ಡು ನಿಕ್ಲೆಗ್ ಐನು ಸ್ಟಡಿ ಮಲ್ತೊಂದು ಕಂಪನಿದ ಬಗ್ಗೆ ತೆರಿಯೊಂದು ನಿಕ್ಲೆಗ್ ಬೋರ್ಡಿತ್ತಿನ ಶೇರ್ನ ನಿಕ್ಲು ಬೈ ಮಲ್ಪೊಲಿ ಏಪ ಬೈ ಮಲ್ಪೊನು ಅಂಚಂಡ ಶೇರ್ ಬೈ ಮಲ್ಪೊಡುದಂಡ ಸೋಮವಾರದ್ದು ಶುಕ್ರವಾರ ಮುಟ ಶೇರ್ ಮಾರ್ಕೆಟ್ ಓಪನ್ ಇಪ್ಪುಂಡು ಇಂಡಿಯನ್ ಹಾಲಿಡೇ ಇಜ್ಜಿಂದಾಂಡ ಇಂಡಿಯನ್ ಹಾಲಿಡೇ ಇತ್ತಂದಾಂಡ ಶೇರ್ ಮಾರ್ಕೆಟ್ అని ಬಂದಿಪ್ಪುಂಡು ನಿಕುಲು ಬೊಲ್ಪುಗು 15 ಬೈಯಡು 3 ಗಂಟೆ ಮುಟ ನಿಕುಲು ಶೇರ್ ಏಪ ಬೋರ್ಡಂಡಲ ಬೈ ಮಲ್ತೊನೊಲಿ ಏಪ ಬೋರ್ಡಂಡಲ ಸೇಲ್ ಮಲ್ತೊನೊಲಿ ಅಂಚನೆ ಶೇರ್ನು ಬೈ ಮಲ್ತಿ ಬೊಕ್ಕ ನಿಕ್ಲೆಗು ಮುಖ್ಯವಾದ ಏನ ಬೋಡು ಶೇರ್ನು ಬೈ ಮಾಡ್ಕೊಡೋದು ನಮ್ಮಡ ಕಾಸು ಬೋರ್ಡು ನೋ ಮನಿ ನೋ ಫನಿ ಕಾಸಿತ್ತನ ಮಾತ್ರ ನಮಗೆ ಎಂಜಾಯ್ ಮಲ್ಪೊಲಿ ನಿಕುಲು ಬ್ಯಾಂಕ್ಡು ಹೂಡಿಕೆ ಮಲ್ಪೇರು ಕೆಲವುದಾಕ್ಲು ಫಿಕ್ಸ್ ಡಿಪಾಸಿಟ್ ಮಲ್ಪೇರು ಬೇತೆ ಬೇತೆ ನಮ್ಮನೆದ ಸ್ಕೀಮುಲೆಡು ಹೂಡಿಕೆ ಮಲ್ಪೇರು ಶೇರ್ ಮಾರ್ಕೆಟ್ ಹೂಡಿಕೆ ಮಲ್ತಂದಾಂಡ ನಮಕ್ ರಿಸ್ಕ್ಲ ಉಂಡು ಅಂಚನೆ ಲಾಭಾಂಶಲ ಶೇರ್ ಮಾರ್ಕೆಟ್ ಜಾಸ್ತಿ ಉಂಡು ಶೇರ್ ಮಾರ್ಕೆಟ್ ನಮ್ಮ ಒವ್ವೇ ಒಂಜಿ ಕಂಪನಿಗೆ ಹೂಡಿಕೆ ಮಲ್ಪುಂದಾಂಡಲ ನಮ್ಮ ಬಿಸ್ನೆಸ್ಗೆ ಹೂಡಿಕೆ ಮಲ್ಪುನಂಚಿತ್ನ ಒಂದು ನಮ್ಮ ಮಂಡ್ಯಡು ಫಿಕ್ಸ್ ಆದಿಪ್ಪೋಡು ಇನಿ ಒಂಜಿ ಕಂಪನಿದ ಪ್ರೈಸ್ ಕಮ್ಮಿಪ್ಪು ಜಾಸ್ತಿಪ್ಪು ಅವು ಒಂದು 10 ನಂಗೆ ನಮ್ಮ ಹೂಡಿಕೆ ಮಲ್ಪುನಂಚಿನ ಒಂಜಿ ಬಿಸ್ನೆಸ್ ನಾನೊಂಜಿ 10 ವರ್ಷದ ಬುಕ್ಕ ಬಿಸ್ನೆಸ್ ವಾ ರೀತಿ ಮಲ್ಪು ಬ್ಯಾಂಕಿಂಗ್ ದಾಕ್ಲು ವಾ ರೀತಿ ಬಿಸ್ನೆಸ್ ಮಲ್ಪೇರು ಅತನದ ರಿಟೇಲ್ ದಾಕ್ಲ ಆದಿಪ್ಪು ಬೊಕ್ಕ ವೆಹಿಕಲ್ಸ್ದ ಕಂಪನಿ ಆದಿಪ್ಪು ಗ್ರೀನ್ ಎನರ್ಜಿ ಆದಿಪ್ಪು ಪನ್ಪುನಂಚಿನ ಆಲೋಚನೆ ಥಿಂಕಿಂಗ್ ನಮ್ಮ ಹೂಡಿಕೆ ಮಲ್ಪೊಲಿ ಹೂಡಿಕೆ ಮಲ್ತದ ಶೇರ್ ಮಾರ್ಕೆಟ್ ಮಿಲಿಯನರ್ ಆತನಕ್ಲ ಉಲ್ಲೇರು ಕರೋಡುಪತಿ ಆತನಕ್ಲ ಉಲ್ಲೇರು ಒಂದೇ ದುಡ್ಡು ಹೂಡಿಕೆ ಮಲ್ತದೆ ಅಂಚದು ಇಂಡಿಯಾಡು ಇತ್ತೆ ಖಾಲಿ ಒಂಜಿ 9% ಜನ ಶೇರ್ ಮಾರ್ಕೆಟ್ ಹೂಡಿಕೆ ಮಲ್ತೊಂದು ಉಲ್ಲೇರು ಕೊರೋನೋಡ್ದು ಬೊಕ್ಕ ಹೂಡಿಕೆ ಮಲ್ಪನಕ್ಲೇನು ಚಂದ 4% ಇತ್ತು ಇತ್ತೆ ಪರ್ಸೆಂಟೇಜ್ ಜಾಸ್ತಿ ಆತಂಡು ಎನ್ನಿಲ್ಲಿ ನನ್ನ ಜೀವನಡು ಜಾಸ್ತಿ ಜನ ಶೇರ್ ಮಾರ್ಕೆಟ್ಗೆ ಬತ್ತೇರಂದಾಂಡ ಇತ್ತೆ 1,000 ಇಪ್ಪುನಂಚಿನ ಕಂಪನಿದ ಪ್ರೈಸ್ 10,000 15 20,000 ಹಾಪುನಂಚಿನ ಚಾನ್ಸಸ್ ಉಂಡು ಏತು ಬೇಗ ನಮ್ಮ ಹೂಡಿಕೆ ಮಲ್ಪನ ಆತು ಎಡ್ಡೆ ಅದಕ್ಕೋಸ್ಕರ ತಡ ಮಲ್ಪೊಡ್ಚಿ
ಕಲ್ಪುಲೆ ಬೊರ್ಚನ್ನ ವೀಡಿಯೋನು ತೂಪುನು ಕಮ್ಮಿ ಮಲ್ಪುಲೆ ಫೈನಾನ್ಸ್ದ ಬಗ್ಗೆ ತೂಪುನಂಚಿನ ವೀಡಿಯೋ ಜಾಸ್ತಿ ಮಲ್ಪುಲೆ ದಿನೊಟ್ಟು ಅರ್ಧ ಗಂಟೆ ನಿಕುಲು ಫೈನಾನ್ಸ್ದ ಬಗ್ಗೆ ವೀಡಿಯೋ ತುಯ್ಯಾರ್ನಡ 100% 10 ವರ್ಷದ್ದು ಬೊಕ್ಕ ನಿಕುಲು ಕೋಟ್ಯಾಧೀಶರ ಅಪರ ಒಂತೆ ದುಡ್ಡು ಹೂಡಿಕೆ ಮಲ್ತೊಂದಿತ್ತು ನಾಡ ಅಂಚನೆ ನಾನಾತು ವೀಡಿಯೋನು ಎಂಕ್ಲೆನ ಚಾನಲ್ ತೆರಿಪೋನಂಚಿನ ಪ್ರಯತ್ನನು ಮಲ್ಪ ಬಿಗಿನರ್ಗೆ ಅಂಚನೆ ಕಂಪನಿದ ಎನಾಲಿಸ್ ಮಲ್ಪನು ಎಂಚ ಪ್ರತಿ ಒಂಜೆಲ್ಲ ತೆರಿಪಬ ಸ್ಲೋಲಿ ಆದು ಸೊ ಅಂಚಂಡ ಇತ್ತೆಗೆ ಈ ವಿಡಿಯೋನು ಮುಕ್ತಾಯ ಮಲ್ತೊಂದಿಲ್ಲ ಅಂಚನೆ ಕೊಡೊಂಜಿ ವಿಡಿಯೋದೊಟ್ಟಿಗೆ ನಿಕ್ಲೆಗೆ ನಾನೊಂಜಿ ವಿಡಿಯೋ ತಿಕ್ಕಬ ಅದ ಮುಟ್ಟ ನಾನಲ್ಲ ಏರಿ ಎಂಕ್ಲೆನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ಆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪುಲೆ ಅಂಚನೆ ಡಿಮೇಟ್ ಅಕೌಂಟ್ ಓಪನ್ ಮಲ್ಪುಲೆ ಒವ್ವೇ ಎಂಕ್ ದಾಲ ಲಾಭ ಇಜ್ಜಿ ನಿಕ್ಲು ಒವ್ವೇ ಕಂಪನಿದ ಬೋರ್ಡ್ ಅಂಡಲ ಒವ್ವೇ ಬ್ರೋಕರೇಜ್ ಬೋರ್ಡ್ ಅಂಡಲ ಡಿಮೇಟ್ ಅಕೌಂಟ್ ಓಪನ್ ಮಲ್ಪುಲೆ ಐನಾತ್ ಬೇಗ ಶೇರ್ ಮಾರ್ಕೆಟ್ದ ಬಗ್ಗೆ ತಿಳಿಯೋನ್ಲೆ ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ಪುಲೆ ನಮ್ಮ ದೇಶದ ಮಿತ್ತು ಹೂಡಿಕೆ ಮಲ್ಪುಲೆ ಪಂಪನ ಒಂಜಿ ಎಡ್ಡೆಪ್ಪದ ಒಟ್ಟಿಗೆ ಮಾತೆರೆಗಳ ಸೊಲ್ ಮೇಲೆ ಸಂದ ಒಂದಲ್ಲ